ಯಾನ್ ಇಂಚ ಸ್ಟುಡಿಯೋ ಪೋಯಿ ಇಂಚ ಪೋದು ಉಂತಿಯೆ ಉಂತುನ ಮಂಡೆ ಕ್ಯಾಮರಾನೆ ತೂಲ ಕ್ಯಾಮರಾನೆ ತೂಯೆ ಒಂಚೂರು ಕೂಲಿ ಬಿಡು ಮಂಡೆ ಇಂಚ ಬಿಡಿಯೆ ಅಂಚತ್ತು ಮಾರ ಒಂಚೂರು ಜಾಸ್ತಿ ಬಿಡು ಮಂಡೆ ಇಂಚ ಬಿಡಿಯೆ ಅಂಚತ್ತನ್ನ ಒಂತೆ ಸ್ಮೈಲ್ ಕೊರು ತೆಲಿಪು ಬಂದು ಓ ತೆಲಿಪೋಡ ಮಾರ ನೀ ಸುರುಕೆ ಕರೆಕ್ಟ್ ತೆಲಿಪು ಬಂತ ಅಂತ ಹೇಳ್ತದ. ನಮಸ್ಕಾರ ಮಾತ ಅನ್ನ ಕನಕ್ಲೆ ಇನ್ನಿತ್ತ ವೀಡಿಯೋ ನೀ ಸ್ಪೆಷಲ್ ಆಯ್ನ ವೀಡಿಯೋ ಫೋಟೋಗ್ರಾಫರ್ ಬೊಕ್ಕ ಫೋಟೋಸ್ ನಮಗೆ ಮಾತ್ರ ಹೆಚ್ಚಿನ ಜನಕ್ಕೆ ಫೋಟೋ ಪಂಡ ಮಸ್ತ್ ಲೈಕ್ ಆಪುಂಡು. ನಮ್ಮ ಸ್ಟುಡಿಯೋ ಪೋಪ ಇಂಚ ಉಂತುದು ಎನ್ನೊಂಜಿ ಫೋಟೋ ಸೋಕು ಒಂಜಿ ಬರಡು ಪಂಡ ನಮ್ಮ ಎನ್ನೊಂದು ಕುಜಲ್ ಮತ ಬಾರ್ಚಿದ್ ಮೀಸೆ ಮತ ಗಡ್ಡ ಮತ ಸೋಕು ಮಂತ ಒಂಜಿ ಕ್ಲೀನ್ ಆದ್ ನೀಟ್ ಆದ್ ಪೋಪ ಪಂಡ ನಮ್ಮ ಡ್ರೆಸ್ ಮತ ಕ್ಲೀನ್ ಆದ್ ಪೋಪ ದಾಯೆ ಪಂಡ ನಮ್ಮ ಒಂಜಿ ಫೋಟೋ ಸೋಕು ಬರಡು ಪಂಡ ಈ ಫೋಟೋಸುಡು ರಡ್ಡ್ ಟೈಪ್ದ ಫೋಟೋಸ್ ಬೊಕ ಫೋಟೋಗ್ರಾಫರ್ಸ್ ಉಂಡು. ಮುಖ್ಯ ಅದು ಒಂಜಿ ಪೊಣ್ಣು ಫೋಟೋಗ್ರಾಫರ್ ಬೊಕ ಒಂಜಿ ಆನು ಫೋಟೋಗ್ರಾಫರ್ ನಿಕಲ್ಗೇನು ಎಂಚಿನ ಮಾರೆ ಪೊಣ್ಣು ಆನು ಪಂಡ ಅಂಚ ಮಲ್ಪುನ ಅಂಚತ್ ಐಟ್ ಅವಿಟ್ಟೆ ಗಮ್ಮತ್ ಉಪ್ಪುಂಡು. ಈ ಪೊಣ್ಣು ಫೋಟೋಗ್ರಾಫರ್ ಬೊಕ ಆನು ಫೋಟೋಗ್ರಾಫರ್ ನೆಟ್ಟೆ ಮಲ್ಲ ಒಂಜಿ ಗಮ್ಮತ್ ಉಪ್ಪುಂಡು. ತೆಲಿಕೆದ ವಿಷಯ ಉಪ್ಪುನೇ ಐಟೆ ಅಂಚನ ಆ ತೆಲಿಕೆದ ವಿಷಯ ದಾದ ಪಂದ್ ಈ ವೀಡಿಯೋಡು ತೂವೊಂದು ಬರ್ಕ. ಐಟ್ ದುಂಬು ಎನ್ನ ಚಾನಲ್ ನಿಕುಲು ಸುರು ವಿಸಿಟ್ ಮಲ್ಪುನಾಂಡ ತಪ್ಪಂದೆ ಎನ್ನ ಚಾನಲ್ ಕೆಂಪು ಬಟನ್ ಉಂಡು ಸಬ್ಸ್ಕ್ರೈಬ್, ಆ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುದು ಇಂಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಗಂಟೆಲ ಬೊಟ್ಲೆ ಲೈಕ್ಲ ಮಲ್ಪುಲೆ ಎಡ್ಡೆ ಆಂಡ ಲೈಕ್ ಮಲ್ಪುಲೆ ಅಂಚನೆ ಅಕೇರಿ ಮುಟ್ಟ ತೂದು ವೀಡಿಯೋನ ಅಕೇರಿ ಮುಟ್ಟ ತೂದು ಕಮೆಂಟ್ ಮಲ್ಪುಲೆ ಅಂಚನೆ ನಿಕ್ಲು ನಿಕ್ಲಿನ ಫ್ರೆಂಡ್ ಸರ್ಕಲ್ ಅಂಚ ಇಂಚ ಮಾತ ಈ ವೀಡಿಯೋನ ಈ ವೀಡಿಯೋದ ಲಿಂಕ್ ಮಾತ ವಾಟ್ಸಪ್ ಗ್ರೂಪ್ ಫೇಸ್ಬುಕ್ ಮಾತ ಶೇರ್ ಮಲ್ಪುಲೆ ಅಂಚನೆ ಬಲಿ ವೀಡಿಯೋ ಶುರು ಮಲ್ಪುಲೆ. ಈ ಫೋಟೋಗ್ರಾಫರ್ನ ಜೋಕ್ಸ್ ಶುರು ಮಲ್ಪುನಗ ನಮ್ಮ ಸುರುಟು ಎನ್ನನೇ ಒಂಜಿ ಜೋಕ್ಸ್ ಶುರು ಮಲ್ಪುವೆ. ಅಪಗ ಯಾನ್ ಫಸ್ಟ್ ನಿಕ್ಲು ಮಾತೆರ್ಲ ಅಂಚನೆ ಫಸ್ಟ್ ಸ್ಟುಡಿಯೋ ಪೋದು ಫೋಟೋ ದೆಪ್ಪುನ ನಿಕ್ಲು ಒಂಜಿ ಎದೆಟ್ ಒಂಜಿ ಪೋಡಿಗೆ ಉಪ್ಪುಂಡು ಇಂಚ ಉಪ್ಪು ಮಾರ್ರೆ ಫೋಟೋ ದೆಪ್ಪುನ ಇಂಚ ಉಪ್ಪು ಪೋಡಿ ಪೋವೆರ್ ದಾದಲ ಮಲ್ಪುವೆರ ಕೆರ್ಪೆರ್ ಅಂಚ ಉಪ್ಪುಂಡು. ಎಂಕ್ಲ ಅಂಚನೆ ಫಸ್ಟ್ ಯಾನ್ ಶಾಲೆಗ್ ಪೋನಗ ಸ್ಟುಡಿಯೋಗ್ ಪೋನಗ ಎಂಕ್ಲ ಮಸ್ತ್ ಪೋಡಿಗೆ ಆಂಡ್. ಪೋದು ಸ್ಟುಡಿಯೋ ಪೋನಗ ಅವ್ಲು ಪಂಡೆ ಸಾರ್ ಎಂಕೊಂಜಿ ಈತೊಂಜಿ ಫೋಟೋ ಬೋಡು ಈತ್ ಎಂಕ್ ಗೊತ್ತಿಜ್ಜಾಂಡ ಅವು ಒಂಜಿ ಪಾಸ್ಪೋರ್ಟ್ ಅಂಚ ಮಾತ ದಾಲ ಗೊತ್ತಿಜ್ಜಾಂಡ ಈತೊಂಜಿ ಬೋಡು ಪಂಡೆ ಆಯೆ ಪಂಡೆ ಬಲ ಬಲ ಉಲಾಯಿ ಬಲ ಉಲಾಯಿ ಪೋಯೆ ಉಲಾಯಿ ಪೋನಗ ಆಮೇಟ್ ಒಂಜಿ ಕ್ಯಾಮರಾ ಇಮೇಟ್ ಒಂಜಿ ಕ್ಯಾಮರಾ ಬೊಕ ಅವ್ಲೆ ಆಮೇಟ್ ಇಮೇಟ್ ಕೊಡ್ಡೆ ಬೊಕ ಪಿರವುಡು ಒಂಜಿ ಕುಂಟು ಲೈಟ್ ಮಾತ ಪೊತ್ತೊಂದುಂಡು ಎಂಚಿನ ಮಾರ್ರೆ ಅಂಚಿ ತೂನ ಭಯಂಕರ ಪೋಡಿಗೆ ಆಂಡ್. ಬೊಕ್ಕಲ ಯಾನ್ ಪೋಯೆ ಪೋದು ಪಂಡೆ ಈತತ್ತ ಈ ಅವ್ಲು ಕುಲ್ಲು ಯಾನ್ ಕ್ಯಾಮರಾ ಪತ್ಪೆಂದ್ ಆಂಡ್ ಪಂಡೆ ಕುಲ್ಲೆ ಕುಲ್ಲಾದ್ ಬೊಕ್ಕ ಬತ್ತ್ ಕೂಡ ಪಂಡೆ ಕುಲ್ಲೊಡ್ಚಿ ಮಾರ್ರೆ ಉಂತು ಕುಲ್ಲುನ ಆಪುಜಿ ಉಂತು ಕ್ಯಾಮರಾ ಮಾತ ಪತ್ತೊಂದು ಇಂಚ ದೀಯೆ ದೀನಾಗ ಅವ್ಲೊಂಜಿ ಕ್ಯಾಮರಾ ಉಂಡು ತಿರ್ತ್ ಆಯೆ ಪಂಡೆ ಕ್ಯಾಮರಾನ ತೂಲ ಪಂಡೆ ಯಾನ್ ಅವ್ಲು ತಿರ್ತ್ ತೂನು ಐನ್ ಐನ್ ತೂಯೆರೆ ಪಂಡ ಐನೇ ಇಂಚ ತೂವೊಂದುಲ್ಲೆ ಐನ್ ಅತ್ತ್ ಮಾರ್ರೆ ಯಾನ್ ಪತ್ತೊಂದತ್ತ ಐನ್ ತೂಲ ಪಂಡೆ ಐನ್ ಇಂಚ ತೂಯೆ ಮೂಲು ಗಡ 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 ಆವೊಂದುಂಡು ಐನೆ ತೂವೊಂದುಲ್ಲೆ ಒಂಚೂರು ಕೂಲಿ ಬುಡು ಪಂಡೆ ಅಂಬಿ ದಾದ ಮಾರ್ರೆ ಕೂಲಿ ಬುಡ್ರೆ ಇಂಚ ಒಂಚೂರು ಬುಡಿಯೆ ಸರಿ ಕೂಲಿ ಬುಡು ಪಂಡೆ ಇಂಚ ಬುಡಿಯೆ ಕೂಲಿ ಬುಡುಪುನತ್ತ ಮಾರ್ರೆ ಒಂಚೂರು ಸ್ಮೈಲ್ ತೆಲಿಪು ಪಂಡೆ ಓ ತೆಲಿಪೆರ ಐಕ್ ಕೂಲಿ ಬುಡುಪುನ ದಾಯೆ ಪಂಡೆ ಬೊಕ ಯಾನ್ ಮನಸ್ಸುಡು ನೇರಿಯೆ ನೇರ್ದ್ ಬೊಕ ತೆಲಿತೆ ಬಾರಿ ಒಂಜಿ ಶೋಕುದ ಫೋಟೋ ಬತ್ತಿನ ಎನ್ನ ನನ ವಿಷಯ ಬರ್ಕ ದಾದ ಪಂಡ ಪೊಣ್ಣು ಫೋಟೋಗ್ರಾಫರ್ ಬೊಕ ಆನ ಫೋಟೋಗ್ರಾಫರ್ ನಿಕ್ಲೆ ಮಾತ ಗೊತ್ತುಂಡು ಜಾಸ್ತಿ ಆನು ಫೋಟೋಗ್ರಾಫರ್ ನಕ್ಲೆ ಪೊಣ್ಣು ಫೋಟೋಗ್ರಾಫರ್ನ ಕಮ್ಮಿ ಪಂಡ ಎಂಕ್ಲು ಒಂಜಿ ಈ ಫೋಟೋ ಇಂಚ ಕ್ಲೀನ್ ಬರ್ಪುಜಿ ಪಂಡ ನಮ್ಮ ಫೋಟೋ ದೆಪ್ಪುನಗ ನಮ್ಮ ನಮಕ್ಕೆ ಇಂಚ ತೂಯೆರೆ ಆಪುಜಿ ಕೆಲವರಿಗೆ ಫೋಟೋ ದೆಪ್ಪುನಗ ಅಕ್ಲೆನ ಕ್ಲೀನ್ ಬತ್ತನ ಅಕ್ಲೆಗ್ ಇಷ್ಟ ಎಡ್ಡೆ ಮಾರ್ರೆ ಎನ್ನ ಫೋಟೋ ಎನಲ ಇಜ್ಜತ ಸೋಕುಂಡು ಅಂಚ ಆಪುಂಡು. ಉಂದು ಕೆಲವು ಸರಿ ನಮ್ಮ ಆಧಾರ್ ಕಾರ್ಡ್ ಇತ್ತಲ್ಲ ಇಂಚ ಪಂಡ ಒಂಜಿ ಮಜ್ಜಿದ ತುಂಡು ತಲಕನೆ ಎಂಚಿನ ಮಾರ್ರೆ ನಾರಕ್ ಕುಲೆತ್ತಲಗ ಯಾನ್ ಸೋಕುಲ್ಲೆ ಅಂಚ ಆಪುಂಡು. ಪಂಡ ಜೋಕ್ಲೆಡ್ ಉಪ್ಪುನಂಚಿನ ಟೈಮ್ಡು ನಮಕ್ ಮಾತ ಜೋಕ್ಲೆಗ್ ಒಂಜಿ ಕ್ಯಾಮರಾನ್ ತೂನ ಫೋಟೋನ್ ತೂನ ಒಂಜಿ ಬಾರಿ ಖುಷಿ ಆಪುಂಡು ಎನ್ನ ಫೋಟೋ ಬತ್ತುಂಡು ಸೋಕುಂಡು ಮಾರ್ರೆ ಮೊಲ್ಲಾಯಿ ಬೊಕ್ಕ ನಮ್ಮ ಇಂಚ ಆಪುಂಡು ಇಂಚ ಗೊತ್ತುಂಡು ಮೊಲ್ಲಾಯಿ ಬೊಕ್ಕ ನಮಕ್ ಒಂಜಿ ಇಂದು ಬರ್ಪುಂಡು ಯಾನ್ ಸೋಕುಲ್ಲೆ ಫೋಟೋ ಸೋಕು ಬೈದಿಜ್ಜಿ ಅಂಚ ಆಪುಂಡು. ಪಂಡ ಎಲ್ಯಡ್ ಉಪ್ಪುನಗ ಆ ಯಾನ್ ಸೋಕಿಜ್ಜಿ ಮಾರ್ರೆ ಫೋಟೋ ಎಡ್ಡೆ ಬೈದ್ಂಡ್ ಅಂಚ ಆಪುಂಡು. ಮೊಲ್ಲಾಯಿನ ಅಂಚ ಯಾನ್ ಸೋಕುಲ್ಲೆ ಮಾರ್ರೆ ಇತ್ತೆ ಫೋಟೋ ದಾನೆ ಇಂಚ ಕಪ್ಪು ಕಪ್ಪಾದ್ ಕುಲೆತ್ತಲಗ ಅಂಚ ಆಪುಂಡು. ಅಂಚನೆ ಎಂಕ್ಲು ಈ ಒಂಜಿ ಫೋಟೋಟ್ ಒಂಜಿ ಡಿಫ್ರೆಂಟ್ ಬರ್ಪುಂಡು ಪಂಡ ಈ ಆನ ಫೋಟೋ ದೆತ್ತುನಲ ಪೊಣ್ಣು ಫೋಟೋ ದೆತ್ತುನಲ ಒಂಜಿ ಡಿಫ್ರೆನ್ಸ್ ಬರ್ಪುಂಡು. ಅವು ಎಂಕ್ಲೆಗ್ ಗೊತ್ತಾಯಿನ ಕಾಲೇಜ್ ಇಪ್ಪುನಗ ಎಂಕ್ಲು ಅಂಚ ಐತ ಬಗ್ಗೆ ಒಂಜಿ ಇನ್ವೆಸ್ಟಿಗೇಷನ್ ಮಂತ ಇನ್ವೆಸ್ಟಿಗೇಷನ್ ಮಲ್ಪುನಗ ಅವ್ಲು ಅರೌಂಡ್ ಸುಮಾರು ಸ್ಟುಡಿಯೋ ಉಂಡು ಐಟ್ ಒಂಜಿ ಮಾತ್ರ ಪೊಣ್ಣು ದೆಪ್ಪುನಂಚಿನ ಫೋಟೋಗ್ರಾಫ್ ಐಟ್ ಬಾಕಿದ ಪೂರ ಆನುಲು ಎಂಕ್ಲು ಆನುಲು ನಡೆ ಫಸ್ಟ್ ಪೋಯ ಆನುಲು ನಡೆ ಪೋನಗ ಒಂಜಿ ಅಂಜು ದೆತ್ತುಂಡು ಎಮ್ಮಿ ಸೋಕುಲ್ಲೆ ಬೊಲ್ದು ಮಾತ ಅದು ಕ್ಲೀನ್ ಉಲ್ಲೆ ಆಯನ ಫೋಟೋ ಕಪ್ಪು ಕಪ್ಪಾದ ಮುಳ್ಳೆ ಮಾತ ಒಂಜಿ ಕಣ್ಣು ಇಂಚ ಕಣ್ಣುದ ಬರಿ ಮಾತ ಕಪ್ಪು ಕಪ್ಪಾದ ಕಾಂಜುರಿ ಮೂಡು ನನ್ ಬರ್ಪುಂಡು ಆ ರೀತಿ ಆಯನ ಫೋಟೋ ಬೈದೆನ್ ಆಯೆ ತೂಯೆರೆ ಅಂಚ ಸೋಕುಲ್ಲೆ ಬೆಚ್ಚನೆ ಎಂಕ್ಲೆ ಕಾಸು ಕೊರ್ದು ಕುಡೊಂಜಿ ಫೋಟೋಗ್ರಾಫರ್ ಅಡೆ ಪೋಯ ಅಡೆ ಸ್ಟುಡಿಯೋ ಪೋನ ಅವ್ಲು ಅಂಚನೆ ಬತ್ತ ಅವ್ಲು ಒಂಜಿ ಮುಳ್ಳೆ ಮಾತ ಬ್ಲರ್ ಮಂತ್ ತರ ಇಂಚ ಮಂತ್ ಕೊಡ್ತೇವೆ ಅವು ಒಂಜಿ ಗಲೀಜು ಆದ್ ಪೋಂಡು ಉಂದು ಇಂಚಿನ ಮಾರ್ರೆ ಬೆಚ್ಚನೆ ಎಂಕ್ಲೆ ಬೊಕ ಒಂಜಿ ಪೊಣ್ಣು ಫೋಟೋಗ್ರಾಫರ್ ಉಂಡು ಅಡೆ ಪೋಯ ಸ್ಟುಡಿಯೋ ಅವು ಒಂಜಿ ರೇಟ್ಲ ಕಮ್ಮಿ ಅವು ಒಂಜಿ ಬಾರಿ ಸೋಕು ಬತ್ತುಂಡು ಆಯನ ಫೋಟೋ ಪಂಡ ಆಯ್ತಿನ ಸೋಕು ಬತ್ತುಂಡು ಅಪ್ಪನೇ ಎಂಕ್ಲೆ ಗೊತ್ತಾಂಡ್ ಈ ಪೊಣ್ಣು ಫೋಟೋಗ್ರಾಫರ್ಲ ಆನ್ ಫೋಟೋಗ್ರಾಫರ್ಲ ನೆಟ್ ರಡ್ಡೆ ಡಿಫ್ರೆನ್ಸ್ ಉಂದುವೆ ಪಂಡ ಪೊಣ್ಣುಲು ಫೋಟೋ ದೆತ್ತುನಾಡ ಆನುಲ್ಲ ಕ್ಲೀನ್ ಮಂತ್ ಸೋಕು ಮಂತ್ ಎಡಿಟ್ ಮಂತ್ ಕ್ಲೀನ್ ಮಂತ್ ಸೋಕು ಮಂತ್ ಕೊರ್ಪೆರ್ ಅವೇ ಪೊಣ್ಣುಲು ಪೊಣ್ಣುಲ್ನೇ ದೆಪ್ಪುನಾಡ ಅಕ್ಲೆ ಕ್ಲೀನ್ ಮಲ್ಪುಜೆರ್ ಅಕ್ಲೆ ಒಟ್ರಾಸ್ ಮಂತ್ ದೆಪ್ಪುವೆರ್ ಅಂಚನೆ ಆನುಲು ಆನುಲ್ನೇ ದೆತ್ತುನಾಡ ಅಕ್ಲೆ ಒಟ್ರಾಸ್ ಒಂಜಿ ಅಕ್ಲೆ ಆತ್ ಕೇರ್ ಮಲ್ಪುಜೆರ್ ಇಂಚಿನ ಉಪ್ಪಡ್ ಮಾರ್ರೆ ಆನತ ಮಾರ್ರೆ ಒಟ್ರಾಸ್ ಒಂಜಿ ಮಂತ್ ದೆತ್ತು ಕೊಡ್ಪೆರ್ ಪೊಣ್ಣುಲ್ಲೇನ ಆಣುಲ್ ದೆತ್ತನಾಡ ಕ್ಲೀನ್ ಮಂತು ಸೋಕು ಮಂತ್ ಎಡಿಟ್ ಮಂತ್ ಕ್ಲಿಯರ್ ಪೂರ ಫೋಟೋ ಪೂರ ಎಡಿಟಿಂಗ್ ಫೋಟೋ ಮುಂಚೆ ತೂಯಿಲಕತ್ತು ಫೋಟೋ ಒವ್ವೇ ಒಂಜಿ ಇಮೇಜ್ ದೆತ್ತನಾಡ ಅವು ನರಮನ್ಲ ಕುಪ್ಪುಜವು ಐನ್ ಎಡಿಟ್ ಮಂತನೇ ಸೋಕು ಆಪು ಎಡಿಟ್ ಮಂತಿಜ್ಜಿಡ ಕುಲೆತ್ತಲಕನೆ ಬರ್ಪು ಇಮೇಜ್ ಪೂರ ಅಂಚನೆ ಇಂಚಿತ್ತಿನ ಒಂಜಿ ಇನ್ವೆಸ್ಟಿಗೇಷನ್ ಎಂಕ್ಲೆಗ್ ಗೊತ್ತಾಯಿನ ಪಂಡ ಇತ್ತೆ ನಮ್ಮ ಫೋಟೋಗ್ರಾಫರ್ ಅನಗ ನಮ್ಮ ಆನುಲ್ ಫೋಟೋಗ್ರಾಫರ್ ಅಪಲ ಪೋಯೆರೆ ಆನುಲ್ ಆಪಲ ಪೊಣ್ಣುಲ್ನ ಫೋಟೋಗ್ರಾಫರ್ ನಡ್ಪೋಡು ನಕಲ್ ಕ್ಲೀನ್ ಆದಿಪ್ಪು ಸೋಕದು ಇತ್ತೆ ನಂದು ಉಂಡು ಆ ಫೋಟೋ ಇತ್ತೆ ನಾನು ಓಡುವ ಐನೆ ಬತ್ತೊಂದು ನಾವು ಏನು ಬಾರಿ ಸೋಕು ಇಂಚಾದು ಒಂಜಿ ಎಡ್ಡೆ ತೋರಾದ ಒಂಜಿ ಬೊಲ್ದು ಅದನ್ನೆಲ್ಲ ಕಿಜ್ಜವು ಬೇರೆ ಒಂಜಿ ಹೊಸ ಮನೆಲ್ಲ ಕೊಂಡು ಅಂಚ ಐನ್ ತೂನಂಗೆ ಇಷ್ಟ ಎನ್ನ ಫೋಟೋ ಎಡ್ಡೆ ಉಂಡು ಕ್ಲೀನ್ ಉಂಡು ದಪ್ಪ ಎನ್ನ ಕನ್ನಡದ ಗಮ್ಮತ್ತೊಂದು. ಕೆಲವು ಫೋಟೋಗ್ರಾಫರ್ನಕ್ಲೆ ಫೋಟೋ ತೆಪ್ಪಿನ ಗೊತ್ತುಪ್ಚಿ ಅಗಲು ಒಟ್ಟಾರೆ ತೆಪ್ಪೇರು ನಮ್ಮ ಶಾಲೆದ ಮತ್ತು ಲಾಸ್ಟ್ ಎಕ್ಸಾಮ್ ಮುಗಿ ಬೊಕ್ಕ ಶಾಲೆದ ಫೋಟೋ ತೆಪ್ಪೇರು ಅಪ್ಪಗ ನಮಕ್ ಫೋಟೋಗ್ರಾಫರ್ ಇಂಚ ಗೊತ್ತಾಪ ಲಾಸ್ಟ್ ಉಂತಿನಕ್ಲ ಮೂಲು ಈತು ತುಂಡ ಅನ್ಲಾಂಡ್ ಪ್ಲೇಸ್ ಇಜ್ಜಿ ಪನ್ಪೇರು ಈ ಮೆಟ್ ಫುಲ್ ಪ್ಲೇಸ್ ಈ ಮೆಟ್ ಫುಲ್ ಪ್ಲೇಸ್ ಈ ಮೆಟ್ ದಾಲ ಪ್ಲೇಸ್ ಕಟ್ ಕಟ್ ಒರಿಯನ ಇಂಬೆ ಧರ್ಮಡು ಕೂಡ ಪತ್ರ ರೂಪಾಯಿ ದೇತೊಂಡು ನೋಡ ಇಂಜಿನ ಮರಿ ಏನು ಎಂಕ್ಲ ಏತ್ ದಿಕ್ಕಡ್ ಗಲಾಟೆ ಆದ ಎಂಕ್ಲ ಶಾಲೆ ಏತ್ ಗಲಾಟೆ ಮಂತೇರು ಜೋಕು ಎನ್ನ ಫೋಟೋ ಬುರ್ದು ಮರ ಹಿಂಗೆ ಅಂದ ಬೊಕ್ಕ ಪತ್ರ ರೂಪಾಯಿ ಕೊಡ್ತಾ ಎಂತ ಮರ್ಲೆ ಹೆಂಗೆ ದೇತೊಂಡು ಅಂಚ ಪನ್ಪೇರು ದಾದ ಪಂಡ ಡಿಸ್ಟೆನ್ಸ್ ಗೊತ್ತು ಕೆಲವರಿಗೆ ಫೋಟೋಗ್ರಾಫರ್ನಕ್ಲೆ ಉಳ್ಳೇರು ಏತೋ ಉಳ್ಳೇರು ಡಿಸ್ಟೆನ್ಸ್ ಗೊತ್ತು ಮಿತ್ತೆ ಎತ್ತು ಬೋಡು ತಿರ್ತೆ ಎತ್ತು ಬೋಡು ಅಡ್ಡ ಎತ್ತು ಬೋಡು ದೂರ ಎತ್ತು ಬೋಡು ಕೆಲವರು ದೊಂಬು ಎತ್ತುದವು ಇಂಚ ದೊಂಬುದವು ಉಂಟು ಉಂಟು ಜೋಕುಲು ಮಾತೆರ್ನ ತರೆಟ್ ತೂ ಪೋತ್ತಲ್ಲ ಗೋಸ್ಟ್ ಮೂವಿ ತೂದು ಪನ್ನಿಗೆ ಆ ರೀತಿ ಉಪ್ಪುಂಡು ಕೆಲವರು ಮಂಡೆ ಇಂಚ ತೂ ಪೊತ್ತೊಂದು.